ಹಾಯ್ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮತ್ತು ಎಂಚೆಲ್ಲರು ಸೌಖ್ಯೆಲ್ಲರು ಅಂದೇನ್ವೆ ಇನಿ ನಮ್ಮ ದಾದ ಗೊತ್ತುಂಡೆ ಇತಿ ತೇಲಿಲ್ಲ ತರುಬುತ್ತಾಯಿ ಇದ ಕಜಿಪು ಮಲ್ಪುಗ ಎಂಚ ಪನ್ನುಂಡ ಒಂದುಂಡತೆ ಮುಂಚಿ ಬೇಡಗೆ ಮುಂಚಿನ ಬೇಯ್ಪ ಒಡವಿ ಬೇಯ್ಪದು ಮಲ್ಪುಗ ಕಜಿಪು ಬೇಯ್ಪದು ಮಲ್ತಿನ ಕಜಿಪುಂಡದು ಭಾರಿ ಟೇಸ್ಟು ತಾರಾಯಿ ಪಾಡಂದಲ್ಲ ಮಲ್ಪೊಲಿ ತಾರಾಯಿ ಪಾಡ್ದಲ್ಲ ಮಲ್ಪೊಲಿ ಬೊಕ್ಕ ಒಂಜಿ ಕೋಡದೊಂಜಿ ಲಾಗ್ಡ್ ಮಸ್ತ್ ಜನ ಕಮೆಂಟ್ ಮಲ್ತದೇರು ದಾದ ಪನ್ನುಂಡ ಅವು ತಾರಾಯಿ ಪಾಡ್ರಿಜ್ಜಿ ಪುಲಿ ಮುಂಚಿಗಂದು ಯಾನೊಂಚೂರು ಪಾಡ್ದಿಂದೆ ಪನ್ನುಂಡ ಬಾಲೆಗು ಕೊರ್ಪೆತೆ ಅಂಚ ಐಕೊಂಚೂರು ತಾರಾಯಿ ಪಾಡ್ದಿನಿ ಮಸ್ತ್ ಖಾರ ಅಂಡೆ ಎಡ್ಡೆ ಜತ್ತೆ ಬಾಲೆ ತಿಂಡಿಜಿಡ ಅಂಚ ಆಂಡ ತಾರಾಯಿಲ ಪಾಂಡ ಶೋ ಕಾಪುಂಡವೆ ಟ್ರೈ ಮಲ್ಪುಡು ಎನ್ನ ಡಿಫ್ರೆಂಟ್ ರೆಸಿಪಿ ದಾದೇನಿಕುಲು ದಾದ ತೂಪರು ಸಬ್ಸ್ಕ್ರೈಬರಾ ಬರತ್ತೆ ಪಕ್ಕ ಏರುದೊಂದು ಹೊಸತು ಏರನ್ನೆಲ್ಲ ತೂಂದಿತ್ತಾರಡ ಈ ಲಾಗ್ನು ಪ್ಲೀಸ್ ಬೇಗ ಪೋಲೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಬೊಕ್ಕ ನಿಕಲಿಗೆ ಈ ಲಾಗ್ ಇಷ್ಟ ಆದಿತ್ತನ ಈ ವಿಡಿಯೋ ಇಷ್ಟ ಆದಿತ್ತನ ಒಂಜಿ ಲೈಕ್ ಕೊರ್ಲೆ ಬೊಕ್ಕ ಶೇರ್ ಮಲ್ಪುಲೆ ಓಕೆ ಐಸ್ ಅಬ್ಬಾ ಗಟ್ಟಿ ಆತಂಡ ಐಸ್ ಫ್ರಿಜ್ ಇಡಿತ್ತು ನಂದು ಒಂಜಿ ಬನಲ ಉಂಡು ದಾದ ಗೊತ್ತಿಜ್ಜಿ ತುಕ ಮೆತ್ತೆ ದಾಸನಿ ಕೊತ್ತಂಬರಿ ಜೀರಿಗೆ ಎರಡು ಸೊಪ್ಪು ಬೇಯ್ಪದಿನ ಮುಂಚೆ